ധനു ನಂಗೆ ಪಾಪ ಇದು ಹೊಸತ್ತಿತ್ತೋಡ ಈಗ ಇಪ್ಪ ಚಾರ್ಜ್ ಇಡುವ ಎಕ್ಸ್ಟ್ರಾ ಶರ್ಟ್ ಉಂಡೆ ಒಂದು ಸಾವಿರ ಎಕ್ಸ್ಟ್ರಾ ಡ್ರೆಸ್ ಹಲೋ ಹಲೋ ಫೋನ್ ಇರುತ್ತೆ ರೇಂಜಿಗೆ ಬಾಲೆ ಸಾರಿ ಎಸ್ ಪೂತ ಗುಚ್ಚ ಪೂರ ಪಾರ್ದು ರೆಡಿ ಮಾಡ್ತಾರೆ ಸೆಟ್ ಆವೊಂದುಂಡು ಪೂರನ ಗಾಡಿ ಇನಿ ವೆಲ್ಕಮ್ ಬ್ಯಾಕ್ ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ ನಿಗ್ಲಿಗೆ ಮಾತಿರಗ್ಲ ಸ್ವಾಗತ ಭಾವನ ಮದಿಮೆ ಕಾಳಿ 2 ದಿನ ಒಪ್ಪುನ 11 ತಾರೀಕಿಗೆ ಮದಿಮೆ ಒಂದು ಲೆತ್ತೆ ಆಡಿಗೆ ಆಗ್ಲೇ ಇಲ್ಲಾಗಿ ಇನ್ನು 9 ತಾರೀಕು ವೆಡ್ಡಿಂಗ್ ಶೂಟ್ ಕರೆದು ಇಲ್ಲಾಗ ಆಫೀಸ್ ಬೋದು ಆಫೀಸ್ ಇರ್ದು ಇಲ್ಲಾಗ್ಬೋದು ಇಲ್ಲಲ್ದು ಸೀದೆ ಆಗ್ಲೇ ಇಲ್ಲಾಗ ಬಂದಿಲ್ಲ ಫೋಟೋ ಶೂಟ್ ಆಯ್ತು ಇನಿ ಶೂಟ್ ಆಯ್ತು ಫುಲ್ಲು ಟಯರ್ಡ್ ಆಯ್ತು ಸೊ ಇತ್ತೆಂಕ್ ಎಂಟೈತೆ 9 ಒಂದು ಬರ್ತದೆ ಇನಿ ನೈಟ್ ಹೋತು ಅನ್ನೈತೆ ಎಲ್ಲರದಕ್ಕ ಮದ್ರಂಗಿ ಕಾರ್ಯಕ್ರಮ ಉಂಟು ಮದ್ರಂಗಿ ಈವೆಂಟ್ ಉಂಟು ಭಾವನ ಅದು ಐತೊಂಜಿ ಲಾಗ್ ಮಾಲ್ಪುಗ ಅಂದು ಬಿದ್ದಾರ್ತೆ ಒಂಜಿ ಹೋಪ್ಸ್ರದ್ದು ಗೊತ್ತಜಿ ಲಾಗ್ ಮಾಲ್ಪೇರೈತೆ ದಯವಂಡ ಈವೆಂಟ್ ಏನು ಭಾವ ಅದಪ್ಪೆ ಅಲ್ಲ ಮಸ್ತ್ ಜವಾಬ್ದಾರಿ ಪುಣು ಎಂಚ ಪೂರ ಹ್ಯಾಂಡ್ ಮಾಡ್ಪುಣ ಗೊತ್ತಜಿ ಬಟ್ ಇಂಪಾರ್ಟೆಂಟ್ ಕ್ಲಿಪ್ಪನ್ನು ಪಾಡಂದಪ್ಪೆ ನಿಗ್ಲೆ ಪೂರ ತೋಲಿಂದು ಒಂದು ಅದು ಒಂಜಿ ಉದ್ದೇಶ ಲಾಗ್ ಮಾಲ್ಪುಗ ಅಂದು ಒಂಜಿ ಮನಸ್ಸ ನಂಜಿ ಎಂಚ ಆಪಣು ತೂಕ ಅಂದು ಫ್ಯಾಮಿಲಿ ಲಾಗ್ ದೊಟ್ಟಿ ಭಾವನ ಮದಿಮೆದ ಎಂಕಂತೂ ಏನು ಎಕ್ಸ್ಪ್ಲೇನ್ ದಯವಂಡ ಆ ಮೂಮೆಂಟ್ ಎಂಚ ಪಂಡ ಅಲ್ಪ ಬೇಲೆ ಪುಣ್ ಮಸ್ತ್ ಪ್ರೆಷರ್ ಪುಣ್ ವಾವುಗಾನಿಗ ಇತ್ತಲಂಚಿನ ಫೋನ್ ಬರೋದುಂಡು ಅವು ಕಾಣಲೆಂದು ಐಟಮ್ ಪೂರ ಮಸ್ತ್ ಉಂಡು ಡಿಕ್ಕಿ ಡೈಟ್ ನೆಟ್ ಪೂರ ಐಟಮಿ ಸೊ ಅವೇ ಪ್ರೆಷರ್ ಮಸ್ತ್ ನಾನು ಅವೇ ಗ್ಯಾಪ್ ಉಟ್ಲೇನು ವ್ಲಾಗ್ ಮಾಲ್ಪೆ ನಾನು ಏನು ಎಂಗೇಜ್ಮೆಂಟ್ ಪಾಡಿಬೇಕ ಮದ್ಮೆದ ವೀಡಿಯೋ ವ್ಲಾಗ್ ಮಾಲ್ಪೆ ಮಸ್ತ್ ಒತ್ತಾಯ ಉಂಡು ಪಂಡ ಕೆಲವರನ್ನ ಮಾತ್ರ ಎಡ್ಡೆ ಹಾಪುಣದು ಆ ಒಂದು ಉದ್ದೇಶಕ್ಕೆ ನಾನು ವ್ಲಾಗ್ ಮಾಲ್ತಂದಿಲ್ಲ ಬಟ್ ಓಕೆ ಪೋಯಿ ನಮ್ಮ ವ್ಲಾಗ್ ಮಾಲ್ಪುಗ ಬುಟ್ನು ಹೊಡ್ಸಿ ಕೆಲವೊಂಜಿ ಮೂಮೆಂಟ್ ಈ ವ್ಲಾಗ್ನ ಈ ಸೀಸನ್ಲ ಐತೆ ಎಡ್ಡೆ ಬಿಸಿ ಸೀಸನ್ ನಡತೊಂದುಂಡಿತ್ತೆ ಪಂಡ ವೆಡ್ಡಿಂಗ್ ಸೀಸನ್ ಪೂರ ಫೋಟೋಗ್ರಾಫಿದ ಎನ್ನ ಫೀಲ್ಡ್ ಐಟು ಬಿಸಿ ಇಲ್ಲೈತೆ ಆಂಡಲೈತೆ ಈ ವ್ಲಾಗ್ನ ಮಿಡ್ಲ್ ಏನು ಕಂಟಿನ್ಯೂ ಅಂತಲ್ಲ ನೆಕ್ಸ್ಟ್ ಮರ್ಯಾಲ್ಡ್ ಮಾತ್ರ ಜೂನ್ದು ಬುಕ್ ನಿಗ್ಲಿಗೆ ಜೂನ್ ಜುಲೈ ಇರ್ತು ಬುಕ್ ಎಡ್ಡೆ ಕಂಟೆಂಟ್ ಬಿಡ್ರೆ ಟ್ರೈ ಮಾಡಿ ಬಿತ್ತೆನ್ನ ಈ ಈವೆಂಟ್ ಇರ್ತದಿತ್ತೆ ಭಾವನ ಒಂಜಿ ಫಂಕ್ಷನ್ ಇರ್ತದೆ ಈ ವ್ಲಾಗ್ ಒಂಜಿ ಬಿಡೊಂದಿಲ್ಲ ಅಂದು ನೆಕ್ಸ್ಟ್ಗೆ ಏನು ಬಿಡು ಪೆಂಚೂರು ಗ್ಯಾಪ್ ದಿಕ್ಕು ಬಟ್ ಐಕೊಂಡ್ ಕ್ಷಮಿಸಲೆ ಬಟ್ ಜುಲೈ ಇರ್ದಕ್ಕೆ ಮರಿಯಾಳ್ದಕ್ಕೆ ಏನು ಮಸ್ತ್ ಕಂಟೆಂಟ್ ಬಿಡ್ರೆ ಟ್ರೈ ಮಾಡ್ಬೇಕು ಈಗಲೇನ ಎದುರಿಗೆ ಏನು ಬರ್ಪೆ ಅಂಚೈತೆ ಮುಲ್ಪತ್ತೆ ಏನೈತೆ ಪಿದಾಡೊಂದಿಲ್ಲ ಏನೈತೆ ಪಿದಾರ್ದು ಸೀದಾ ನವ್ಯನಾಗ್ಲೇನು ಇಲ್ಲಡೆ ಪೋಪುನ ಹೋದು ಅಲ್ಪ ಚೂರು ಬೇಲೆ ಪೂರಲ್ಲ ಆಪುನ ಅಲ್ಪ ಒಂದು ಎಲ್ಲೆಲ್ಲಿ ಕ್ಲಿಪ್ ಮಾಡುವೆ ಬಟ್ ಇನ್ನಿ ವ್ಲಾಗ್ ಮಾಡ್ಬೋದು ಟಯರ್ಡ್ ಆಯ್ತು ಚೂರು ಕೆಲಸ ಮಾಡ್ದು ರೆಸ್ಟ್ ಮಾಡ್ದು ಎಲ್ಲ ಮಾರ್ನಿಂಗ್ ಮೆಹಂದಿ ಸ್ಟಾರ್ಟ್ ಆಪುಂಡು ಮಾರ್ನಿಂಗ್ ಪೂಜೆ ಪೂರ ಉಂಡು ಗಣಹೋಮ ಉಂಡು ಸತ್ಯನಾರಾಯಣ ಪೂಜೆ ಮಧ್ಯಾಹ್ನ ಮೆಹಂದಿ ಉಂಡು ಎಂಚ ಪಾರ್ಟ್ ಅದು ಪಾಡುವೆನ ಅದು ದಾದ ಅಂದು ಗೊತ್ತು ಜಿ ವ್ಲಾಗ್ನ ಎಂಜಾಯ್ ಮಾಡ್ಪ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ಎಂಚನೆ ನಾನು ಆತ ವೀಡಿಯೋ ಮಾಲ್ಪುಗ ಎಂಕ ಇತ್ತಾಗ್ಲೇ ಮಾತ ಸಬ್ಸ್ಕ್ರೈಬ್ಲ ಮಾಲ್ತೊಂದುಲ್ಲೇರು ಎಡ್ಡೆ ಸಪೋರ್ಟ್ ಮಾಡಿದೆ ಮಸ್ತ್ ಖುಷಿ ಅವನು ನೆಟ್ಟೆ ಅದಕ್ಕೋಸ್ಕರ ಏನು ಈತ ಹಠಟ್ಟು ವ್ಲಾಗ್ ಮಾಲ್ತೊಂದಿಲ್ಲ ನಾನಾತ ಎಡ್ಡೆ ಸಬ್ಸ್ಕ್ರೈಬರ್ ಎಂಕ ಸಪೋರ್ಟ್ ಮಾಡಲ್ಲ ಓಕೆ ಗೈಸ್ ಪೋಯ್ ನಾನು ಏನು ಮುಲ್ಪರ್ತಿತ್ತೆ ಪಿದಾರ್ದು ನಾನು ಎಲ್ಲದ ಏನು ಇವೆಂಟ್ ನಮ್ಮ ಮುಲ್ಪರ್ದು ಪೋದು ನಾನು ಅಲ್ಪ ಬೇಲೆ ಪೂರ ಆದಾನಾಗ ಚೂರು ರೆಸ್ಟ್ ಮಾಡ್ಬಿಡು ನಾನು ಎಲ್ಲದಕ್ಕೆ ಏನು ಕಂಟಿನ್ಯೂ ಮಾಡ್ಪೆ ಓಕೆ ಎಸ್ ಹಾಯ್ ಗುಡ್ ಮಾರ್ನಿಂಗ್ ಇನಿ ಏನು ಭಾವನ ಇಲ್ಲಲ್ಲಿತ್ತೆ ಮಾರ್ನಿಂಗ್ ಲಕ್ಕದಿತ್ತೆ ಮುಲ್ಪದ ಬೇಲೆ ಪೂರ ಆವೊಂದುಂಡು ಸೊ ಮೆಹಂದಿದ ಇವೆಂಟ್ ಹಾಕೊಂಡು ನಿಗ್ಲೆ ಮಾತ ಸರ್ಜಿ ಪೂರ ಬೇಲೆ ಆವೊಂದುಂಡು ಉದಿತ್ತನಾಗ್ಲು ಪೂರ ಬೇಲೆ ಮಾಲ್ತೊಂದು ಕಾರುಣ್ಯ ಪೂರ ಉದಿತ್ತೆ ದೇವರ ನಾಮಕ್ಕೆ ರೆಡಿ ಆವೊಂದು ಪೂಜೆಗೆ ಇನಿ ಬಿಸಿ ವ್ಲಾಗ್ ಮಾಡ್ಬೇಕು ಗ್ಯಾಪ್ ತಿಕ್ಕು ಎಲ್ಲೆಲ್ಲಿ ಗ್ಯಾಪ್ ವ್ಲಾಗ್ ಮಾಡ್ತೊಂದು ಇನಿ ಹೆವಿ ಬಿಸಿ ಭಾವನ ಫಂಕ್ಷನ್ ಏನಿರ್ತದೆ ಸ್ಟೇಜ್ ಪೂರ ಮಾತಾಡೋದು ಹೋಲಿ ತೋರಣದೊಂದು ಫಿನಿಶಿಂಗ್ ಆಗೋದು ಮುನ್ನು ಗುಡ್ ಮಾರ್ನಿಂಗ್ ಎಂಚ ಭಾವನ ಮದ್ವೆ ಗೌಜಿ ಅಂತ ಬರೀತಲ್ಲ ಮದುವೆ ರೆಡಿ ಆತೀರಿ ಬಾಯಿರಿ ಫುಲ್ಲು ಬಿಸಿ ಇಲ್ಲ ರೀ ಎಸ್ ಭಟ್ರಾಗ್ಲು ಪೂರ ಬರ್ತೀರಿ ಪೂಜೆಗೆ ಗುಡ್ ಮಾರ್ನಿಂಗ್ ಅಪ್ಪು ಊಟ ನಮ್ಮ ಅಪ್ಪು ಕುಟ್ಟ ಲಕ್ಕಿರಿ ಹಾಯ್ ರೆಡಿ ಆಯ್ರಿ ವ್ಲಾಗ್ ಒಣಗ ಹಾಯ್ ಇನಿ ಮಾಮನ ಮದ್ರಂಗಿ ಅಪ್ಪು ಊಟ ಎಂಚ ಚೂರು ಬರ್ತದೆ ವೀಡಿಯೋದಾಗ ಬರ್ತೀರಿ ವೀಡಿಯೋದಾಗ ಬರ್ತದೆ ಮುಲ್ಪಾರ್ದು ವೀಡಿಯೋದ ಪೂರ ಸೀನ್ ಉಂಟು ಮದ್ರಂಗಿ ಕಾರ್ಯಕ್ರಮದ ಪೂಜೆಗಿತ್ತೆ ರೆಡಿ ಒಂದು ನನ್ನೆರ್ನಾಗ್ಲು ಪೂರ ಬರ್ತೀರಿ ಪೂಜೆದ ವ್ಯವಸ್ಥೆ ಫಸ್ಟ್ ಗಣಹೋಮ ಆತು ಬುಕ್ಕ ಸತ್ಯನಾರಾಯಣ ಪೂಜೆ ಅದು ಬುಕ್ಕ ಮದ್ರಂಗಿ ಕಾರ್ಯಕ್ರಮ ಮಧ್ಯಾಹ್ನಕ್ಕೆ ಬಂದು ಅಂಚೆ ಏನಿತ್ತ ವೈಬ್ ಒಂಚೂರು ಬೇಲೆ
जा ಈಗ ಮುಗಿದೆ ಚಕ್ಕು ಚಕ್ಕು ಮತ್ತೆ ನಮ್ಮ ಪೂಜೆಗಿತ್ತೆ ಕುಲ್ಯರ ಅಂಡ ಪೂಜೆದ ಅಭಿವನ್ನಾಗ ನಮಕ್ ಇನ್ನು ಲೇಟ್ ಆಪು ಅಭಿವನ್ನಾಗ ಒಂಚೂರು ಲೇಟ್ ಆಪನಿಗೆ ಸೊ ಇನ್ನೊಂದು ಗ್ಯಾಪುಡು ವೀಡಿಯೋ ಅಂತ ಅನ್ನನೆಂಚ ಮುರ್ಕಾಯರಜ್ಜ ಫುಲ್ಲು ನೀರುಡು ಮುರ್ಕಾಗನ ಬರ್ಜ ಮದ್ರಂಗಿವಿ ಮಂಜಲ್ ನೀರು ಮೈಪುಗನ ಇದು ಜನ ಹಂಚಿದಿಲ್ಲ ಅಲ್ಪ ನಾವು ರಸ ಅಲ್ಪ ಹಂಚಿಗದ ಹಂಚಿಗ ಮೂಲ ಅವು ಪೂರ ರೆಡಿ ಅವನೊಂದು ಭಾವನ ಅಂಜಿ ಮದ್ರೆ ಮಂಜಲ ಅದು ಒಂಚೂರು ಪಿಚಿ ಪಿಚಿ ಮಾಲ್ಪೇರುಂಡು ಸರಿ ಬಿಡಿಪೋಡಿನಿ ಮಾಮಕ್ಕಳು ನೈಟ್ ಇರ್ಗುಳ್ದಾರಪ್ಪು ಕೂಚಿಲೆಗೆ ಎಲ್ಲ ಬೈಜೆ ನಾನು ಪೂರ ಬರೋಡೈತೆ ಪೂಜೆ ಏನಾದ್ರು ಅದು ವೀಡಿಯೋದಾಗಲು ಬರ್ಪೇನು ಫೋನ್ ಮಾಡ್ತಿದ್ದೆ ಬರೋನಿಲ್ಲರಿಗೆ ಸೊ ಚೂರು ಕೊಡ್ತಾದು ಬುಕ್ಕ ಏನು ವೀಡಿಯೋ ಮಾಡ್ಪೆ ನಾನು ಮೊಬೈಲ್ ಪೂರ ಆ್ಯಡೇನ ಕೊಡ್ಪೆ ಏನು ಚೂರು ಬಿಸಿ ಆವೆ ಸೊ ಏನು ಅಸಿಸ್ಟೆಂಟ್ ಉಳ್ಳ ಆ್ಯಡೇನು ಕೊಡ್ದು ಉಡ್ಪೇನಿ ಓಕೆ ದಾರೆ ரொம்ப ಗಂಟೆ ಗುಪ್ಪಿನಂಗಡಿ ಒಂದು ಹಾಲ್ ರಾಘವೇಂದ್ರ ಹಾಲ್ ಗುಪ್ಪಿನಂಗಡಿ ನೆಕ್ಕಿಲಾಡಿ ರಾಘವೇಂದ್ರ ಹಾಲ್ ಸ್ವಲ್ಪ ಹಾಲ್ಡು ಫಂಕ್ಷನ್ ವೀಡಿಯೋದಾಗಲು ಬರ್ತೀರಿ ധനു ആയക്ക് വ്ളോഗ് ഉണ്ട് വ്ളോഗ് ധനുണ്ട് എടാ ഏടാ അത് ഞാൻ പറഞ്ഞത് ಸ್ವಲ್ಪ ಘನವ ಮಾಡಿತ್ತೆ ನಾನು ಸತ್ಯನಾರಾಯಣ ಪೂಜೆ ಆತು ಬುಕ್ಕ ಮದ್ರಂಗಿ ಪೂರ ಬರಂದುಲ್ಲ ಜನ ಇತ್ತೆ ಏರ್ ಬುಕ್ಕ ಅದು ಕಂಚಿಲ್ಲ ಉನಿ ಉನಿ ಹುಲ್ಲು ರೆಡಿ ಅದ ಕಾರುನಿ ಹೊಲ್ಲಿತ್ತೆ ಹಾಲು ಅಲ್ಲ ನವಿ ಅಲ್ಲ ಪೂರ ವಿಡಿಯೋಗ್ರಾಫಿ ಪೂರ ನಮ್ಮ ಧನು ಕಾಸರಗೋಡು ಮಾಡ್ತೊಂದಿರಿ ಅಂಜನೆ ನನ್ನ ಫ್ರೆಂಡ್ ಉಣ್ಣಿ ಗುಟ್ಟ ಇದು ಕೂಡ ಧನು ಅಸಿಸ್ಟೆಂಟ್ ಇಲ್ಲಿ ಸೊ ಎಲ್ಲ ಮುಟ್ಟ ಏನು ಎಲ್ಲ ನಾಲಿಲ್ಲ ಎಲ್ಲ ಇಜ್ಜೆಂಬಿ ಅಲ್ಲಿ ಇನಿ ಮದ್ರಂಗಿ ಇಲ್ಲೇ ಬುಕ್ಕ ಎಲ್ಲೇ ಇಜ್ಜೆ ಎಲ್ಲೇ ಮದ್ಮೇಲೆ ಕಾರ್ಯಕ್ರಮ ಇಜ್ಜಿ ನೀವು ನೀ ಸಂಸಾರಿಕೋನು ಎರಡು ಪಾತ್ರೆ ತುಳು ಬರ್ಪುಣತ ಐಫೋನ್ ಓಕೆ ಸರಿ ಕನ್ಫ್ಯೂಸ್ ಆಯ್ತು ನರ್ವಸ್ ಆಯ್ ಫುಲ್ಲು ನರ್ವಸ್ ಆಯ್ ಎಡಾ ವಾಡ ಏನು ಬಿಸಿ ಕಾರಣ ಅಂಚ ನಮ್ಮ ಅಂಬೆ ಏನೋ ವ್ಲಾಗ್ದ ಪೂರ ಹ್ಯಾಂಡಲ್ ಮಾಡ್ತೀವಿ ವೀಡಿಯೋ ಪೂರ ತಿಪ್ಪಿ ಸೊ ಅಂಚ ಚೂರು ಹಿಂಗೆ ಬರ್ತದೆ ಏನು ಕಾರ್ಯಕ್ರಮ ಪೂರ ನಾನು ಮಸ್ತ್ ಭಾವ ಏನಂತ ಜವಾಬ್ದಾರಿ ಮಸ್ತ್ ಇಲ್ಲ ಸೊ ಬೇರೆ ಪೂಜೆ ಆಗಿ ಬುಕ್ಕ ಏನು ಚೂರು ಬಿಸಿ ಆಪೆ ಅಂಚ ಬಾತ ಚಾಯ್ ಸೆಟ್ ಮಾಡ್ತೀರಿ ಸ್ಪೆಷಲ್ ಜ್ಯೂಸ್ ಉಂಟು ಗೈಸ್ ನಮ್ಮ ಬೇಂಗದ ಕೆತ್ತದ ಜ್ಯೂಸ್ ಉಂಟು ಬೇಂಗದ ಕೆತ್ತದ ಜ್ಯೂಸ್ ಮಾಲ್ತ ನೀನು ಆಯ್ತಾ ನಂಗೆ ಡಿಫರೆಂಟ್ ಟೇಸ್ಟ್ ಉಂಟು ಏನೇ ಒಂಚೂರು ಶಮಮ್ ಟೈಪ್ ಶೋಕೊಂಡು ಬೇಂಗದ ಓ ಬಿಟ್ಟ ಹಾಯ್ ಮ್ಯಾಂಪ್ಲಿಪ್ಪ ನಾನು ಪೂರ ರೆಡಿ ಮಾಡ್ತಿದ್ದೆ ಎಂಕ್ಲಿತ್ತೆ ಬಾವಾಗ ನೀರು ಪೂರ ಮೈಪುನ ಅಂಚಿನ ಚೂರು ಉಪ್ಪದ್ರಲ್ಲಿ ಪೂರ ಐಕ್ ಪೂರ ರೆಡಿ ಅಂತೆ ಪೂರ ಪ್ರಿಪರೇಷನ್ ಅವನು ಅಡಿಗೆ ಪೂರ ಆವೊಂದು ಅಡಿಗೆಲ್ಲ ಅವನು ಮತ್ತು ಕಾರ್ಯಕ್ರಮಕ್ಕೆ ಎಂಚಿನ ಪೂರ ರೆಡಿ ಅವನು ಪೂರ ಸೊ ಏತಾಪುನಾತಿ ಅಂತ ಲಾಕ್ ಪಾಡ್ವೆ ಎಲ್ಲ ಡ್ಯಾನ್ಸ್ಗೆ ಗಂಜಿ ಎಲ್ಲಿಯ ಮಟ್ಟದ ಜೋಕುಲ್ಟ ಪಂತೆ ಡ್ಯಾನ್ಸ್ ಮಾಲ್ಪ್ಲೆ ಅದ ಗೊತ್ತಿದೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಲ್ಪ್ಲೆ ಅಂದು ಅಂಜಿ 2-3 ಸಾಂಗ್ ಕೊಡ್ತೆ ಮಿಕ್ಸ್ ಅಪ್ ಸೊ ತುಕ ದಾದ ಪೂರ ಅದೇನಿಗ್ಲೆ ಸೆಟ್ ಅವಡ ಡ್ಯಾನ್ಸ್ ಇದು ಮುನ್ನು ನಿನ್ನ ಡ್ಯಾನ್ಸ್ ಹೋಗ್ಯಾ ಅವೇ ಈಲ ಡ್ಯಾನ್ಸ್ ಅಂಬಳು ಮಾತಾಡಲ್ಲ ಎಲ್ಲ ಓಕೆ ಜೈ ಎಸ್ ಊರು ಬುಕ್ಕ ನಿಗಡ ಪಾತಿರ್ವೆ ಪೂಜೆಗೆ ರೆಡಿ ಆಗ್ತೀವಿ ಭಾವನಾಗಿ ಕ್ರಮಲ ಯಾನೆ ಮಾಡ್ಕೊಡವು ಅಡ್ತೋಣ ನಿಮ್ಮ ಕಡೆಗೆ ಆಗಲಿ ಪೂರ ಪೂಜೆ
ಮೆಲ್ಲ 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 ಬಿಡು ಬಿಡು ಅಂಚಿದಾಗ ಐತೆ ಮೈಪ್ಲೆ ಯಾವ ಬೆಲೂನ್ ಯಾವ ಮೈಪು ನೀರಿಂದ ಹಾಂ ಬಲೆ ಪದಮಲೆ ಅವು ಇತ್ತು ಅಂದ ಐನೊಂದು ಅಂತ ಬಾಡ್ಲೆ ತೊಂದರೆ ಸೊರಲ್ತು ಬಾಡ್ಲೆ ಐನೆ ಮೀಪಾಲೆ ಸೋಕು ನೀರು ಆಯ್ಪಲೆ ಪಾಪ ದಕ್ಕ ಪೂರ ತೂಲೆ ಮೀ ಪಾಡತ ಏನು ಆತ ಗಡಿ ಬಿಟ್ಟು ದಾಯ ಮಾಲ್ದೆ ಪಣ್ಣದ ಕುಲ್ಲ ಚಾರಡು ಮೈಪ್ಲೆ ಮೀದು ಬತ್ತದಂದು ಏನೈತೆ ಐತ ಮಾಲ್ತೊಂದಿತ್ತೆ ಬಾರಿ ನೀ ಅಲ್ಪ ಪಂಡಲೆಕ್ಕ ಆಯ್ಜಿ ಎಣಿಲೆಕ್ಕ ಪೂರ ಪಟ ಹಾಕಿ ಜೋಕುಲು ಜವನೆಲ್ಲ ಪಿರಾಬಲೆ ಚೂರು ಪಿರಾಬಲೆ ಅಮ್ಮ ಚೂರು ಪಿರಾಬಲೆ ಉಳ್ಳಿದೆ ಟ್ರೈನ್ अभी रिच है मध्य में लगे आई हम प्ले में बे ಈ ಫೋಟೋ ಟು ಬರ್ತಿದ್ನಿ ಎಂತ ವೆಯ್ಟ್ ಮಾಡ್ತಾನೆ ಅಭಿನಿ ವೆಯ್ಟ್ ಮಾಡ್ತಾ ಪೂರ ಒಣಸ ಅವನು ಐತೆ ಭಾವನ ಮದ್ರಂಗಿ ಫುಲ್ಲತೈತೆ ಕ್ರಮ ಪೂರ ಕೆಲವು ಪೂರ ಉಲೈ ಕ್ರಮ ಇತ್ತು ಭಾವನ ಐತೆ ಪಿದೈಡು ಮದ್ರಂಗಿ ಫುಲ್ಲದ ಒಣಸ ಪೂರ ಕೊಡೋಂಗಿಲ್ಲ ಮಾತ ಜಾಲಿ ಮಾರಿ ಆಂಡ್ ಎಲ್ಲ ಮದುವೆನೇ ಎಲ್ಲ ಮದುವೆ ವಿಶಿಂಗ್ ಕಾತೊಂದಿಲ್ಲ ಯಾರು ವಿಶಿಂಗ್ ಉಂಟು ನಮ್ಮನೆ ಧನು ಅಂಗಿ ಪಾಪ ಮಾಡಿದೆ ಪೊಸತ್ತು ಎತ್ತೋಡ ಈಗ ಇಪ್ಪ ಚಾರ್ಜ್ ಇಡುವ ಎಕ್ಸ್ಟ್ರಾ ಶರ್ಟ್ ಉಂಡೆ ಒಂದು ಸಾವಿರ ಎಕ್ಸ್ಟ್ರಾ ಡ್ರೆಸ್ದ ವಿಶಿಂಗ್ പോകുന്നിಲ್ಲ ಪೂರ ಒಣಸ ಒಂದೊಂದು ಎಂದಿಟ್ಟು ಚರಣ್ ಕುಂಬ್ರಾ ಬೇರೆ ಆಸೀನರಾತಿರ್ ಮೇರೆಗೆ ನಿಮ್ಮೆಲ್ಲರ ಕರವತ್ತು ಅದರ ಸ್ವಾಗತವನ್ನು ಬಯಸುವ ಚರಣ್ ಕುಂಬ್ರಾ ಅಭಿ ಅನ್ನ ವಿಶ್ ಮಾಲ್ತೊಂದಿಲ್ಲೇರು ಅಭಿ ಪಾತೆರ್ಲೆ ಅಭಿ ಮದುವೆ ದಾದವನ್ ಪರ ಮದುವೆ ಅಂದೇ ಸಂಪತ್ ಬೇರೆ ಹೊಂಟೇನು ಬಯ್ಯ ಬಲೆ ಅರ್ಬರ್ ಪೂಜಾರಿಗೆ ಒಂದ್ಸಂಚೇತನ ಅಭಿ ಗೈಸ್ ಹೆಜ್ಜಿ ಬಂತು ದಾಲ ತಿಂತೇ ಹೆಜ್ಜೇರು ಪೂರ ಪತೊಂದು ಬಂದಿಲ್ಲೇರು ನಾನೇ ಚರಣ ನಡ್ಸಲ್ಲ ನಾನು ಚೂರು ಎಡ್ತಾಡ ಪೇಂಟ್ ಪೂರ ಮುಗಿದು ಸದ್ಯಾಗ ಪೂರ ಆಂಡ್ ಇನ್ನಿತ್ತೊಂದು ಆಲ್ಮೋಸ್ಟ್ ಕ್ಲಿಯರ್ ಅಂದ್ರೆ ನಾನು ಎಲ್ಲದ ಫಂಕ್ಷನ್ ಪುನಃ ಅಭಿ ಈ ರೀತಿ ಪೋದು ಬರೋಡು ಜೋಕುಲದ್ದು ಈ ರೀತಿ ಪೋದು ಬರೋಡು ವಿಡಿಯೋಗೆ ಬರ್ಬಿಜಾರ ಅಯ್ಯೋ ಬಲೆ ಅಭಿ ಏನಮ್ಮ ಫೋನ್ ಅಭಿ ಹಾಗೆ ಬನ್ನ ಲೇಟ್ ಆಗ್ಬಿಡಿ ಬರ್ಜಿ ಅಮ್ಮ ನೀ ನಿಮಗೆ ಫೋಟೋಗ್ರಾಫರ್ ಮಾರೆ ಎಸ್ ಕಾರುಣಿನಾಗ್ಲು ಬಿಲ್ಲಿಯರು ಫೋಸಿಂಗ್ ಅವನೊಂದು ಭಾವನ ಸ್ಪೆಕ್ಸ್ ಏನಡ ಸ್ಪೆಕ್ಸ್ ಏನಡ ಇಪ್ಪ വേണ്ട ಓ ವೈಟ್ದ ಕೂಡ ಬುಕ್ಕ ಬಿಸಿಟ್ ಮರ್ತು ಅಕ್ಕನಾಗ್ಲು ಬತ್ತಿತ್ತೇರು ಅಮ್ಮಲ್ಲ ಪೂರ ಬತ್ತಿದೆ ಫ್ಯಾಮಿಲಿ ಅಲ್ತೆ ಬತ್ತೇರಿ ಮದ್ರೆಂಗೀತೆ ಇನ್ನಿಕ್ಕೆ ಆಪುನದಕ್ಕ ಮದ್ರೆಂಗಿ ಪುನ ಬೇರೆ ಪೂರ ಪಾರಡ ಅಯ್ಯೋ ದೇರೆ ಅಕ್ಕ ಅಪ್ಪು ಹಾಯ್ ಮಂಪ್ಲಪ್ಪು ಅಕ್ಕನ ಬಾರೇನು ಮೀಟ್ ಮಲ್ಪಾಗೈತೆ ಎಸ್ నేను లాగ్ తారామారాతను అత్త సాధారణ ఇజ్జి బావన గ్లాస్ ఈ గ్లాస్ ఎద బావ యా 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 బలే చింగిలి ముంగిలి బలే బలే సెట్ రా సెట్ ఇట యా జావని సెట్ యా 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 ఉన్నే సెట్ కారు దెక్కోడు ఎంతంటే ಕ್ಲೀನ್ ವಾಶ್ ಸಂಪತ್ತನ ಎಡ್ಡೆ ಬರ್ಸ ಮಾರ
ಹೆವಿ ಬರ್ಸ ಔಟ್ಡೋರ್ ಶೂಟ್ ಮಾಡ್ತಾ ಹಬ್ಬ ಬರ್ಸ ನಂಗೆ ಬರೋದು ಅಂಚೆ ಮೂಲಕ್ಕೆ ಸ್ಟೇಜ್ ಇದೆ ಪ್ಲ್ಯಾನ್ ಗೊತ್ತುಜಿ ಒಂದೊಂದು ಸ್ಟೇಜ್ ಇದೆ ಇದೇ ಎಡ್ಡೆ ಬರ್ಸ ಗುರ್ತುಜಿ ಮಾರೆ ಭಾರಿ ಸೋಕುಡೆ ಮಾತ್ರ ಹಿಂಗೆ ದೀತಿ ನಂಗೆ ಮಸ್ತ್ ಇಷ್ಟ ಅದನಯ್ಯ ಸಂಪಾದಕ ದೀತಿ ಸೇರ್ನಲ್ಲ ಸಂಪಾದನ ವೆಯ್ಟಿಂಗ್ ಇಡಲ್ಲ ನಮ್ಮ ಅಭಿ ಬತ್ತೀರಿ ಹೆಂಗಿತ್ತೆ ಬೇವು ಸೊಪ್ಪುಗಿತ್ತೆ ನಿನ್ನ ಕೊರ್ರ ಹಾಲ್ ಬೋಡಿಗೆ ಸಂಪಾದನ ಆರ್ಡ್ರ್ ಎಸಿತ್ತೆ ಬೇವು ಸೊಪ್ಪು ಕೊರ್ರ ಹಾಲ್ಗೆ ಹೋದಿಲ್ಲ ಎಲ್ಲ ಅಭಿಲ್ಲ ನೆಟ್ಟುಂಡು ಫುಲ್ಲು ಒಂಜಿ ಕಟ್ಟು ಬಂಡ ಬುಕ್ ಐಟಿ ಉಂಡೆ ತೈಟ್ ಒಂಜಿ ಆಗಲ್ಲ ರೆಡ್ ಗಲ್ಲಿ ವೈಟ್ ಐಕ್ ಪೆಟ್ರೋಲ್ ತುಕ್ಕ ಅಭಿ ಇಜ್ಜದ ಇರ್ ಪೆಟ್ರೋಲ್ ಪಂಪ್ ಉಂಟು ನಾನು ನೆಕ್ಕಿಲ್ಲ ಐಡ ಎಸ್ ಏನೈತೆ ಮುಲ್ಪರ್ದ ಸೀದಾ ಪೆಟ್ರೋಲ್ ಪೌಡರ್ ಇದನ್ನು ಪೆಟ್ರೋಲ್ ಹತ್ತು ಪೂ ಬರ್ರ ಪೂಲ್ ಹತ್ತು ಬೇವು ಸೊಪ್ಪು ಬರ್ರ ಇದಾಡ್ಯಾ ಅಭಿನ ಗಾಡಿ ಇದು ಬಲೆ ಗಾಯ್ಸ್ ನಮ್ಮಟ್ಟೆ ಸಂಪತ್ನ ಮಾತಿಮೇತ ಸಂಪತ್ನ ಮದ್ರೆಂಗಿ ಮುಗಿನ ಎಂಚಾಲ ನಿನಿತ್ತೊಂಜಿ ಪ್ರೆಷರ್ ಇತ್ತು ಎಂಚಾಲ ಮದ್ರೆಗೊಂಜಿ ಕ್ಲಿಯರ್ ಉಂಡು ಗಾಯ್ಸ್ ಒಂಜಿ ಹ್ಯಾಪಿ ಉಂಡು ನಾನು ಎಲ್ಲೇ ಮತಿಮೇತ ಇಲ್ಲ ಕಾಂಡಿರ್ತದೆ కదా ಇದು ಬೇಲೆ ಅವು ಪೂರ್ವ ತಯಾರಿ ಹಾಲ್ ನಡೆ ಪೋತೇರಿಕೆ ಮಾತ್ರ ಕೆಲವರು ನಲ್ಪಂಜಿ ಏಳೆಲ್ಮ ಜನ ಉಳ್ಳಿರಿಗೆ ಅಂಚೆ ಪೋತಾರೆ ಅಂಚೆ ಯಾನೈತೆ ಮೂಲು ಪುತ್ತೂರು ಬೋಯರ ಆಟೆ ಬೋಯರ ಗಾಡಿ ಬರ್ತಿದ್ದ ಪುತ್ತೂರು ಬೋಯರ ಅಂಚೆ ಒರಿಯೆ ತೂನಗ ಹಾಲಿಗೆ ಬೋಯರ ಬಂಡೇರು ಉಪ್ಪಿನ ಅಂಗಡಿ ನೆಕ್ಕಿಲಾಡಿಗೆ ಹೋಯ್ತು ಆಟೆ ಬಿದ್ದಾಡೋದಲ್ಲೇ ಅಪ್ಪ ಅಭಿ ಬರ್ತೇರಿ ಅವಜಿ ಬಾರಿ ಖುಷಿ ಅಂದಿದ್ದೆ ಅಭಿ ನೋಡಿ ಸೀದಾ ಆಡೆ ಬೇವು ಸೊಪ್ಪು ಕೊಡ್ದು ಬೇವು ಸೊಪ್ಪು ಕೊಡ್ದು ಸೀದಾ ಇಂಚಿಗೆ ಬರ್ತದು ಕೂಡ ಪುತ್ತೂರಿಗೆ ಬೋಯರನ್ನು ಕಾರ್ ಡೆಕೋರೇಷನ್ ಎನ್ನ ಕಾರ್ ಎಲ್ಲೇ ಭಾವನ ಲೆತ್ತೊಂದು ಬೋಯರನ್ನ ಕಾರ್ ಅಭಿ ಜಾಲಿ ಅಂಚ ಎಲ್ಲೇ ಅಭಿ ಎಂಕಲ್ನ ಡ್ರೈವರ್ ಅದುಲ್ಲೇರು ಕಾರ್ ರೆಡ್ ಕಾರ್ ಉಂಡು ಇನೋವಾಗೆ ಅಂಚ ಅಭಿಲೊಲ್ಲೇರು ಯಾನ್ಲ ಇವೆಂಟ್ ಡ್ರೈವರ್ ಎಸ್ ನೆಕ್ಕಿಲಾಡಿಗೆ ಎತ್ತು ಒಂದು ಬರ್ತವೆ ನೆಕ್ಕಿಲಾಡಿ ಜಂಕ್ಷನ್ ಹಾಲ್ ಉಪ್ಪುನೊಂದು ಅಲ್ಪನೆ ಪೆಟ್ರೋಲ್ ಪಂಪ್ ತಂದು ಅಲ್ಪ ಎದುರು ಇಂದುಂಡತ ದೇವಸ್ಥಾನದ ರಾಘವೇಂದ್ರ ಹಾಲ್ ಅಲ್ಲೇ ಪೆಂಡಲ್ ಬಾರ್ದಿರ ನಮ್ಮ ಸಂಪತ್ತನ ಇದೇ ಹಾಲ್ ಗೈಸ್ ಪೂರ ವ್ಯವಸ್ಥೆ ಒಂದೊಂದು ಚಪ್ಪಲಿ ಪೂರ್ವ ತಯಾರಿ ಒಂದೊಂದು ಹಾಂ ಅಡಿಗೆ ಆಗ್ಲಿಗೆ ಸುತ್ತಿದ್ದೀರ ಎಸ್ ಮೂಲೆ ಪೆಟ್ರೋಲ್ ಪಂಪದ ಕೈತಲ್ಲಿ ಸಂಪಾದನ ಹಾಲ್ ಎಲ್ಲೇ ಬಿಡ್ಡಿಂಗ್ದ ರೆಡಿ ಮಾಲ್ದೊಂದಲ್ಲೇರು ಕುಟುಂಬದಾಗಲು ಊರ ಬಿನ್ನೇರು ಸೇರಿದು ನಮ್ಮ ನಿಶಾಂತಲಲ್ಲೇರು ಇವತ್ತು ಮಲ್ಲ ವೆಡ್ಡಿಂಗ್ ಸೆರೆಮನಿ ಆಫ್ ಸಂಪತ್ ಆ್ಯಂಡ್ ಜೀವಿತ ಪುಲೈಟ್ ರೆಡಿ ಆತನಿಗೇನ ಸ್ಟೇಜ್ ಊರ ಗೊತ್ತಾಪನ ಅಡ್ವಾನ್ಸ್ ಅದು ತುಪ್ಪ ಒಂದಲ್ಲೇ ಎಲ್ಲೇ ಫುಲ್ ಕತ್ತಲೆ ಪೂರ ಕತ್ತಲೆ ಅವ ಬೇಲೆ ಪುರ ಮಾಡ್ತಾರೆ ಒಂದು ಮಾಮೂಲಿ ಹೆಂಗ್ಲೇನಿ ಓ ಪಂಚಾಯತಿದ ಫಂಕ್ಷನ್ ಮುಲ್ತ ವ್ಯವಸ್ಥೆ ಪುರಾರಲ್ಲ ಕುಕ್ಕು 4 ಕುಕ್ಕು ದಿಕ್ಕನು ಅಭಿ ಇಂದು ಇದ್ದಾನೆ ಅವು ಸ್ವೀಟ್ ಒಂದಿಗೆ ಗೈಸ್ ಈ ಹಾಲ್ಗೆ ಏನು ಫಸ್ಟ್ ಟೈಮ್ ಬರ್ಕೊಂಡು ಈ ಹಾಲ್ಗೆ ನೆಕ್ಕ ತುಂಬು ಒವ್ವೇ ಈವೆಂಟ್ ಅವ್ರದ್ದು ದಿಕ್ಕೀಜಿ ವೈಡ್ ಉಂಡು ಹಾಲ್ ಮಾತ್ರ ಹೊಸತ್ತ ಐನ ಹೆಡ್ ಉಂಡು ಮೂಲೆಂಕೆ ಫಂಕ್ಷನ್ ದಿಕ್ಕೀಜಿ ಇತ್ನಾಟ ಎಷ್ಟು ಜನದ ಒಂದು VIP ಚೇರ್ ಪೂರ ಉಂಡು ಡೆಕೋರೇಷನ್ ಪುದರ್ಪುರ ಬರಡಾತೆ ನಾನು ಕೆಲವು ಆ್ಯಡ್ ಯಾರು ಉಂಡು ಈ ಫ್ಯಾನ್ ಬೋರ್ಡ್ ನಿಂದು ಐನೆಡ್ದು ಜೋಡಿ ಅದು ಪನೆ ರಾಘವೇಂದ್ರ ಮಠ ಉಂಡು ಕೈತಲ್ಲಿ ಹೋಯ್ ಎಸ್ ಸಿಂಕ್ಲು ಮುಂಪರ್ದು ಬಿದ್ದಾಡೊಂದಿಲ್ಲ ಬಾಯ್ ಮುಂಪರ್ದು ಸೀದಾ ಸಂಪಾದನೆ ಇಲ್ಲ ಬೋದು ಇಲ್ಲ ಅಲ್ತದೆ ಪುತ್ತೂರು ಓಪನ್ ಅಂಜಿನೊಂಜಿ ಸೀನ್ ಉಂಡಿತ್ತೆ ಅಲ್ಪ ಹೂ ಆವಡು ಕೆಲವು ಡ್ರೆಸ್ ಪತ್ತಾರು ಅಂಚೆ ಪೂರ ಉಂಡು ಗಾಡಿ ಡೆಕೋರೇಷನ್ ಯಾರು ಪಂಡೆತ್ತ ಮಸ್ತ್ ಬೇಲಂಡು ಹೋಯ್ ಎಂಕ್ಲಿತ್ತೆ ಪುತ್ತೂರು ಗೆತ್ಯ ಗೈಸ್ ಪುತ್ತೂರುಡು ಎಂಕ್ಲಿಗೆ ಡ್ರೆಸ್ ಆವಡು ಮೈ ಡ್ರೆಸ್ ಕೋಡು ಪೋಂದುಲ್ಲ ಬಂಡ ರೆಂಟಿಗೆ ಅಂಚಿನ ಡ್ರೆಸ್ ಉಂಡು ಅಂಚಿನ ಅಬ್ಬಿಗ್ಲು ಒಂಜಿ ಬರ್ರೆತ್ತು ನೀನು ಅಬ್ಬಿನಲ್ಲೊಂಜಿ ಎಲ್ಲೆಗೆ ಡ್ರೆಸ್ ಇಸ್ತೂರಿ ಪಾರ್ದುಲ್ಲೇರಿಗೆ ಅಂಚೆ ಹಿಂದೆ ಎತ್ತು ನೋಡು ಹೆಂಗೆ ಪೂ ಆವಡು ಗಾಡಿ ಡೆಕೋರೇಷನ್ ಆವಡು ಅಂಚೆ ಪುತ್ತೂರಿಗೆ ಸೀದಾ ಬೈದೆ ಪುತ್ತೂರುಡಲ್ಲೇ ಪೇಟೆಡು ಅಬ್ಬಿ ಡ್ರೈವಿಂಗ್ ಮಾಲ್ದೊಂದಲ್ಲೇರು ಸೊ ಚೂರು ಇಂಕ್ಲು ಪೋದಿತ್ತೇನ ಅಬ್ಬಿ ಅಲ್ಪ ಬುರ್ದು ಸೀದಾ ದರ್ಬೆ ಬೋಪೇರಿಗೆ ಮೈ ಡ್ರೆಸ್ ಕೋಡ್ ಬುರ್ದು ಇಂಕ್ಲು ಅಲ್ಪ ಪರ್ಚೇಸ್ ಮಂದೊಂದು ಉಂತೋಡು ಅಬ್ಬಿ ದರ್ಬೆ ಪೋದು ಮತ್ತು ಕುಂಡೆಂಗ್ಲೆ ದರ್ಬೆ ಪಾಯರುಂಡು ಅಂಚಿತ್ತು ಓಲಲಾದ ಇದ್ದೆ ಪುತ್ತೂರಿಗೆ ಎತ್ತದ
ಬಸ್ ಸ್ಟ್ಯಾಂಡ್ಗೆ പോകുന്നില്ല ಬಸ್ ಸ್ಟ್ಯಾಂಡ್ ಪಡೆದ ಮೈ ಡ್ರೆಸ್ ಕೋಡ್ ಇಂಗ್ಲೀಷ್ ಅಪ್ಪರದು ಸೀದಾ ದಾರ್ಪೆ ಹೋಗ್ಪೇರು ಇರ್ಬೋದಲ್ಪ ಅದ ಜೈ ಬಾಲೆಲ್ಲಿ ಬಾಲೆ ಉದ್ದಿತ್ತು ಮಲ್ಲತ್ತೆ ಮಾರೆ ಬಾಲೆ ಇರೆಗೆ ಬಾಲೆ ಅಂತ ನಾನು ಎಂಕೆಂಚ ಅದೇ ಬಾಯ್ ಹೋದ್ವಲ್ಲಿ ಕಾತೊಂದಪ್ಪ ಎಸ್ ಅಭಿತೆ ಸೀದಾ ದಾರ್ಪೆ ಹೋದಲ್ಲಿ ನಮ್ಮ ಮೈ ಡ್ರೆಸ್ ಕೋಡ್ ಮೂಲು ಕೋಡು ಎಸ್ ಹೋದನಪ್ಪ ಡ್ರೆಸ್ ಕಲೆಕ್ಷನ್ ಅಂತ ರೆಂಟ್ಗಿತ್ತ ರೆಂಟ್ಗೆ ಆರ್ಡ್ರ್ ಕೊಡ್ತಾ ಇನಿ ದೆತ್ತೊಂದು ಬೋಡು ಎಲ್ಲಿಗೆ ಎಂಕ್ಲು ದೆತ್ತೊಂಡ ಬ್ಲೇಸರ್ ದೆತ್ತೊಂದು ಇದಾಡ್ಯ ಎನ್ನಲೊಂಡು ಬುಕ್ಕ ಜೀವಿತನ ಮಿಗ್ಗಿನಾಗ ಅಗ್ಲಿಗ್ಲುಂಡು ಸೊ ದೆತ್ತೊಂದು ಬತ್ತೀರಿ ನಾನು ಪೂರ ಅವಡು ಬ್ಲೇಸರ್ನ ಅಂಡ್ ದೆತ್ತೊಂದು ಅಭಿನ ಡ್ರೆಸ್ ಇಲ್ಲ ದೆತ್ತೊಂಡೆ ರಿಸೀವ್ ಪಾಡ್ನ ಎಲ್ಲಿಗೆ ಎನ್ನೆಲ್ಲ ಗೊತ್ತು ಎಂಚ ತೋಜಿನೊಂದು ಬಟ್ ಫಸ್ಟ್ ಟೈಮ್ ಪಾಡ್ದೆ ಲಾಸ್ಟ್ ಅವರ ಫಂಕ್ಷನ್ಗೆ ತೋಡಿತ್ತೆ ಎಲ್ಲ ಎಂಚ ಆಪಣೊಂದು ಪಾಡ್ದು ಹೆಡ್ಡ ಉದಿತ್ತು ಎಂಚ ಉಂಟು ಸೋಪಿಚ ಅಣ್ಣ ವೇಸ್ಟ್ ಮಾಡ್ಬೇಕು ಇತ್ತಿಂಕ್ಲಿಗೆ ಪೂಗ ಆಪಣ ಕಾರ್ ಡೆಕೋರೇಷನ್ ನಮ್ಮ ಕಾರ್ ಇತ್ತೆ ನೀ ಫೈರ್ ಅವಡು ಫುಲ್ಲು ಚಿಕ್ಕ ಪೋಯ್ ತಮ್ಮನಾಡೆ ಪೋನುಲ್ಲ ನಾ ಪೂ ಬರೋದೊಂದಿಗೆ ಮಡಿಕೇರಿ ಎಂಚದ ಒಂದು ಪರ್ದು ಬರ್ಪಣಿ ಎಂಚಲ್ಲಿ ಪೋ ಲೇಟ್ ಆಪನಂದಿರು ಸೊ ಇಂಕ್ಲಿಗೆ ಎತ್ತಿರಾಂಡು ಪೋಯ್ ತೂಕ ಎಂಚಿನ ಪೂರ ಓಕೆ ಎಲ್ಲ ತಾರೀಕು 11 ಎಲ್ಲ ಸಂಪತನ ಮದಿಮೆ ಇನಿ ತಾರೀಕು 10 ಇನಿ ಸಂಪತನ ಮದುವೆಗೆ ಮುಗಿದು ಅವೇ ದಿನ ಕತ್ತಲೆಲ್ಲ ಇನಿ ನಾನೈತೆ ಎಲ್ಲ ಬೊಲ್ಪುಗೆ ಏತೊರ್ತು ಲಕ್ಕೊಡ್ದು ಅದನ್ನು ಗೊತ್ತುಜಿ ಅರ್ಲಿ ಮಾರ್ನಿಂಗ್ ಲಕ್ಕೊಡ ಅಭಿ ಅಂತೂ ಅಲ್ಲದಿಲ್ಲ ಅಭಿಗೆ ಒಂಜಿ ಮಂದ್ರಿಲ್ಲ ಒಂಜಿ ಪಜಲ ಕೊರ್ಮ ಸೆಟ್ಟಲ್ ಅದು ಅಭಿ ಓಕೆ ಪೋಯ್ ಎತ್ಯ ದರ್ಬೆ ಸರ್ಕಲ್ ಎತ್ಯ ನಮ್ಮ ಮಣ್ಣ ಅಂಗಡಿಗೆ ಎತ್ಯ ನಮ್ಮ ಪೂ ಬತ್ತನ ಅಂತ ಓಜುನು ಕರೆಕ್ಟ್ ಟೈಮ್ ರೀಚ್ ಆಗಿದೆ ಎಡಿ ಬಲಿ ಎಸ್ ತಮ್ಮಣ್ಣ ಹೆಂಗನೆ ಟೈಮ್ ಹೆಂಗನೆ ಹೇಳೋದು ಟೈಮ್ ಹೆಂಗನೆ ಹೇಳೋದು ಮನೋಜು ಓ ದೇ ಫೋನ್ ಮಾಲ್ತೆ ಏರೋ ಫೋನ್ ಮಾಲ್ತೆ ಹಲೋ ಫೋನ್ ರೇಂಜಿಗೆ ಬಾಲೆ ಸರಿ ಇಟ್ಟು ಏ ಅಮ್ಮನ ಮನೋಜು ರೇಂಜಿಗೆ ಬಾಲೆ ಸರಿ ಇಟ್ಟು ಎಂಕ್ ಪುರ್ಸೋತಿಜ್ಜಿ ಓ ಬಿಸಿ ಹೊಸ ಪೂತ ಡಿಸೈನ್ ಗೈಸ್ ನಿನ್ನಿಗೆ ಯೂಟ್ಯೂಬ್ ತೂವಲಿ ಫ್ರೆಶ್ ರೆಡಿ ಇಲ್ಲಿ ಪೂ ಪೂರ ಐತೆ ಬತ್ತನ ಟೈಮ್ ಎಡ್ಡೆ ಪ್ರಮೋಷನ್ ಕೊರ್ಲೆಕ್ಕ ಆತನ ಮುಗಿನ ಪೂಗು ಬೆಚ್ಚ ಎಸ್ ಓಕೆ ಒಂದು ಪೂರ ಡಿಸೈನ್ ಇದೆ ನಿಕ್ಕೆ ರೇಂಜ್ ಪೂರ ಎಂಚ ಸ್ಟಾರ್ಟ್ ಆಗ್ಬಿಡು ಸಾಮಾನ 150 ಶುರು ಮಾಲೆಗೆ ಮಾಲೆದ ಪೂರ ಎಡ್ಡೆ ಕಲೆಕ್ಷನ್ ಪೂತ ನಿಕ್ಲೆಗೆ ನೀ ಲೈವ್ ಆತು ಇಲ್ಲ ಗಿಜೆ ಫಂಕ್ಷನ್ ಪೂರ ಪುನಗ ಪೋಂದು ಪುಂಡು ಇನ್ನಿಗ್ಲೆಗೆ ತೂವಲಿ ಮಾತಿರಗಿಲ್ಲ ಸಂಪತ್ತನ ಮಾಲೆ ಸಂಪತ್ತನ ಮದ್ಮೇತ ಮಾಲೆ ಅಂದ್ವಿ ಉಂಡು ಡಿಸೈನ್ ವಾ ಟೈಪ್ ಬೋರ್ಡು ನಿಗ್ಲೆಗೆ ವಾ ಟೈಪ್ ದ ಕಸ್ಟಮೈಸ್ ಪೂತ ಡೆಕೋರೇಷನ್ ಇತ್ತಲ್ಲ ಮಾಲ್ತು ಕೊರ್ಪೀರ ಅದೇ ಟೈಪ್ ಇಲ್ಲ ಫೋಟೋ ಕಾರ್ಡ್ ಪುಂಡಾನ್ ಎಸ್ ಖುಷಿ ಅನ್ನ ಮುಗಲ ಜವನ ತೋಲೆ ಬಿಸಿ ಅವನು ಎಡ್ಡೆ ಮಾಲ್ತೊಂದುಲ್ಲೇರು ತುಕ ಏನ ಕಾರು ಪೂರ ಡೆಕೋರೇಷನ್ ಆಯಂಡು ಗೈಸ್ ಅವು ಪೂರ ಆದು ಬುಕ್ಕ ಹೋಯ್ ಬಾಜೆಲಾನು ಬಚ್ಚಂಗಾಯನು ವರ್ಕ ಎಡ್ಡೆ ಬಾಜೆಲಾನು ಬಚ್ಚಂಕಾಯಿ ಜ್ಯೂಸ್ ಪರಂದುಲ್ಲೆ ಗಾಯ್ಸ್ ಬ್ಯಾಕ್ ಲೈಟ್ ಓಡ ಬಿರೋಡುನ ತಮ್ಮಣ್ಣ ಕಾರ್ ಡೆಕೋರೇಷನ್ ಆಲ್ ರೌಂಡರ್ ಅದು ಪೋಯಿರ್ ಅಬಿ ಒಂಜಿ ಹೆಲ್ಪ್ ಮಾಡ್ಬಿಲ್ಲ ಅಬಿ ಓಡೆಂಚ ಬತ್ತವ್ರ ಅಬಿ ಬಲ್ಲಿಜ್ಜಬಿ ಅಭಿನ ಬುಕ್ಕ ತಮ್ಮಣ್ಣನ ಪ್ರೋತ್ಸಾಹ ಸಹಾಯ ತಮ್ಮಣ್ಣ ನಮ್ಮ ಕಾರ್ ಡೆಕೋರೇಷನ್ ಇನಿಬೋದು ಕೂಡ ಉಂಡೆ ಡೆಕೋರೇಷನ್ ಅಂದ ಪುನಃ ತೋರ್ತಾಮಲ್ಲ ಸುರಣ್ಣ ಲವಂಗ ಸುರಾಯ್ಜನ್ ಲವಂಗನಿ ಸೀಸನ್ ಸುರಾಯ್ಜನ್ ಲವಂಗನಿ ಓ ದೇವ್ರ ಬೊಕ್ಕೆ ರೆಡಿ ಆದನು ಏ ಒಂದೊಂಜಿ ಕೊರಲಿ ಅಂಕ ಇನೋವಾಗ ಇಲ್ಲಿ ಒಂಜಿ ಎಸ್ ಪೂತ ಗುಚ್ಚ ಪೂರ ಪಾರ್ದು ರೆಡಿ ಮಾಡ್ತೀರಿ ಸೆಟ್ ಆವೊಂದುಂಡು ಪೂರೆನ್ನ ಗಾಡಿ ಇನಿ ಹೌದು ಎನ್ನ ಕಾರ್ ಭಾವನ ಒಂಜಿ ಮದಿಮೆಗಾಲ ಒಂಜಿ ಎಡ್ಡೆಡಿ ಯೂಸ್ ಆವೊಂದುಂಡು ಜಾಲಿ ಎಲ್ಲ ಜಾಲಿ ನೇಮ್ ಬೋರ್ಡ್ ಎದುರು ನೇಮ್ ಬೋರ್ಡ್ ವರ್ಪುಂಡು ಮೂಲೆ ಉಂಡು ಉದ್ದಿತ್ರ ಎದುರು ತಿಕ್ಕದು ಕಾರು ಒಂಜಿ ಮದಿಮೆ ಮಾಲ್ಪುಗ ಮಸ್ತ್ ಥ್ಯಾಂಕ್ಸ್ ತಮ್ಮ ನಿಂಗೆ ಪಿದಾಡುವ ಮಸ್ತ್ ಖುಷಿ ಅಂಡ್ ಇದು ಡೆಕೋರೇಷನ್ ಮಾಡ್ತಾರೆ ಗೈಸ್ ತುಲೆ ಎಷ್ಟು ಶೋಕ್ ಮಾಡ್ತಾರೆ
ಕಾಂಟ್ಯಾಕ್ಟ್ ಮಾಡಬೇಡ ಡೆಕೋರೇಷನ್ ಮಲ್ಪೇರೆ ಏನು ಪ್ರಮೋಷನ್ ತುಮಕಲು ಜವನೇರ್ ನಂಗೆ ಮಸ್ತ್ ಖುಷಿ ಉಂಡು ಈತೊಂಜಿ ಎಂಕ್ಲೊಂಜಿ ಹೆಲ್ಪ್ ಅವನು ಮಂಡ ಓಕೆ ಬಾಯ್ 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 ದಿಕ್ಕ ಸರಿ ಮಸ್ತ್ ಖುಷಿ ಅನ್ನು ಮುಗ್ಳು ಪನೋಲೇರು ಮಾಲೆಲ್ಲ ಬಾರಿ ಅಗ್ಲೇಗೆ ಇಷ್ಟ ಆಯ್ತು ನಾನು ಸೆಲೆಕ್ಷನ್ ಮಾಡ್ತಾನೆ ಎಂಕ್ಲು ಬಟ್ ಅವು ಮಸ್ತ್ ಇಷ್ಟ ಅಂಡು ಅಗ್ಲೇಗ್ಲು ಇಷ್ಟ ಅಂಡು ಎಂಕ್ಲು ಇಷ್ಟ ಅಂಡು ಬಾವಾಗ್ಲು ಇಷ್ಟ ಅಂಡು ಕಾಸ್ಟ್ಲಿ ಎಷ್ಟು ಮಾಲೆಗೆ ಬೊಕ್ಕೆ ಪೂರ ಉಂಡು ಬೊಕ್ಕೆಲ್ಲ ಗಿಫ್ಟ್ ನಮ್ಮ ಫೋನ್ ಆಗದಲ್ಲ ವಿಶಿಂಗ್ ಮಾಡ್ಬೋಣ ಬೊಕ್ಕೆಲ್ಲ ಉಂಡು ಎಸ್ ಬೋಯ್ ಲೇಟ್ ಅಂಡ್ ಅಭಿ ಕ್ವಶನ್ ಪೂರ ಆದಾಂಡು ನಾನೊಂಜಿ ಅಭಿನೊಂಜಿ ಇನ್ನೋವಾಗೆ ಒಂಜಿ ಅಂಚಿನ ಐಕಿತ್ತದಮ್ಮನ ಅಭಿ ಸೈಡ್ ನೆಟ್ ಸೈಡ್ ನೆಟ್ ಅತ್ತು ಗೈಸ್ ಡೆಕೋರೇಷನ್ ನೆಟ್ ಐಂದು ಎತ್ತು ನೋಡಿದ್ದೆ ಮೂಲೊಂಜಿ ಭೂತಂಗ ಅಲ್ಪ ಎತ್ತೊಂದು ಸೀದಾ ಪೋಪ ಎಂಕಲ್ ಎಂಜಾಯ್ ಮಾಡ್ಬೇನು ಲಾಗನ್ನು ಸ್ಕಿಪ್ ಮಾಡ್ಪರ್ಚಿ ತೂವೊಂದು ಪ್ಲೇ ಅವನೊಂದು ಎಸ್ ಐತೆ ಪೋದು ನಾನು ಎಂಕಲ್ ಓದಿತ್ತೆ ಪೆಟ್ರೋಲ್ ಬಾಡುಂಡು ಪೆಟ್ರೋಲ್ ಮಾರತ್ತಾರೆ ತೂಪ ಒಂದುಂಡು ಮೈನಸ್ ಉಂಡು ಅಭಿ ಮಣ್ಣು ಮರತ್ತನೇ ಪೆಟ್ರೋಲ್ ನೆನಪಾದ ಮಾರಿ ಪೆಟ್ರೋಲ್ದಾಗ ಒಂಜಿತ್ತು ಮಾರಪ್ಪ ದೇವರಿಗೆ ಗೊತ್ತು ಐತೆ ಪೆಟ್ರೋಲ್ ಬಾರ್ದು ಜನ ಎಲ್ಲ ಮದುವೆ ಬಾಕಿ ಇರುವಲ್ಲಿ ಸೊ ಪೆಟ್ರೋಲ್ ಬಾರ್ದು ಇದಾಡ್ನಿ ಪರ್ಲಾಡ್ಕ MRPL ಪೆಟ್ರೋಲ್ ಪಂಪ್ ಜಾಸ್ತಿ ಅಲ್ಪನೇ ಬಾಡ್ನಿ ಮೂಲೆ ಅಂತ ಪುತ್ತೂರು ಬರ್ತದನ್ನು ಜನ ನೆಕ್ಕಿಲಾಯ್ತು ಬಾಡ್ರ ಅವನು ಬೊಕ್ಕ ಬೋಚಿ ರಿಸ್ಕ್ ಬೋಚಿ ಅಂತ ಮೂಲೆ ಬಾರ್ದು ಪೋಯಿ ಕೊಡೋದಿಲ್ಲ ಎಸ್ ಒಂಜಿ 20 ಲೀಟ್ರ್ ಪೆಟ್ರೋಲ್ ಬಾರ್ದು ಮೂಲ ಬರ್ದು ಬಿದ್ದಾಡುವ ತುಲೆ ಗೈಸ್ ಒಂದು ಸಂಪಾದನ ಮದ್ರಂಗಿ ಆತನ ಏನು ತೂನ ಗಂಭೀರ ಪೋತು ಪೇರಂತಂಡೆ ಮೇಡಮ್ ದೇ ಮೂಲ್ತುಲೆ ಗರ ಥ್ಯಾಂಕ್ಸ್ ಅವೇ ಮಸ್ತ್ ಮಾತೇರಲ್ಲ ದೀತು ಲಾಸ್ಟಿಗೆ ಈತು ಬರು ಗಂಟೆ ತಂಡಿ ಎಕಡೆ ಬರ್ತಾನೆ ಇರ ಅಮ್ಮ ನಾವು ಓ ಆಂಟಿ ಸೀದಾ ಫೋನ್ ಇತ್ತೀರಿ ಏನಕ್ಕೆ ಏನಾಗ ಉದಿತ್ತಂಡೆ ಯಾರನ್ನ ಅಮ್ಮ ಅಂತ ಒಟ್ಟಿಗೆ ಬೇರೆ ಕರ್ಬಿಡ ಬೇರೆ ಬಿಡ್ತುವಾರ ರುಚ ಬುಕ್ಕ ತಗೋತ ದೀನು ಗೀರೆಗೆ ಕಾರ್ಗೆ ಯಾನ್ ಪೊಕ್ಕಡೆ ನೀರು ಕಾರ್ದು ಈಡ್ಚಿತ್ತಂಡಿ ಓರ್ರ ಯಾನ್ ಪಂಡೆ ಊರಕ್ಕೆ ನಾನು ಮಲೇಜ್ ಎಲ್ಲೆಡ್ದಿಲ್ಲ ವಾತಿದ್ದಿಲ್ಲ ಅವು ಕಾರ್ ತೋಜ್ಜಲ್ಲ ಶೂ ಉಂಟದ ಅಂಡ ದಿಯೋಡಿಗೆ ತುಂಬೂರ ದಿಯೋದು 2 ಟೆಕ್ಸ್ ಮಾದ್ರೆಂಗಿ ಪೂರ ಹುಯ್ ಬೋರ್ಚಮ್ಮ ಬೋರ್ಚಿ 5 ವರ್ಷಿ ಈ ಭಾವನಂಜಿ ಕತೆ ಇಟ್ಟು ಅಭಿನಂದನ ಪಿದಾಡುವರಿಗೆ ಪಾಪ ಎಕ್ಕರ್ತಕ್ಕ ಬರ್ತದ ಮಸ್ತ್ ಹೆಲ್ಪ್ ಮಾಡಿದ್ರೆ ಪಿದಾಡಂದ್ರೆ ಕಾಂಡೆ ಮಾರ್ನಿಂಗ್ ಬೇಗ ಬರ್ಪೇರಿಗೆ ಅವನಾಗ್ಲ ನಾ ಮದಿಮೆ ಆ್ಯಂಡ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಜೀವಿತ ಈರಾಗಲೇ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಎಸ್ ಹಾಯ್ ಮನ್ ಪ್ಲೇ ಖುಷಿ ಉಂಟದ ಹ್ಯಾಪಿ ಅದ ರಡ್ಜ ಅಲ್ಲ ಬೊಬೆ ಅಲ್ಲಿ ನಮ್ಮ ಮೂಜಿ ಗಂಟೆ ಪೂರ ಕ್ಲಿಯರ್ ಆಗುವಂತ ಹೋಜಿನ ಆಲ್ಮೋಸ್ಟ್ ಮುಗಿಯೊಂದು ಬರ್ತಾನೆ ವೆಡ್ಡಿಂಗ್ ಮನ್ನಾಗ